ಮಾತೆಗೆ ನಮಸ್ಕಾರ. ಅಮ್ಮಲಕ್ಕಲ ಕಾಡೆ ಬೇಗ ಲಕ್ಕದೇರು ಇನಿ 10-15 ಜನಕ್ಕೆ ಒಣಸ್ಕೊರ್ರೆಂಡು ಅಂಚಾದ ಕಾಡೆ ಲಕ್ಕದ ಬೇಗ ಮೂಡೆ ಮಲ್ತೊಂದುಲ್ಲೇರು. ಆ್ಯಕ್ಚುಲಿ ಒಂದು ವೀಡಿಯೋ ಏನು ಅಕ್ಕ ಮಲ್ತೀನಿ ಅಮ್ಮ ಬನ್ನಿಗೆ ವೀಡಿಯೋ ಮಲ್ಪಲಿಗೆ ಬೋರ್ಡ್ ಹಾಕೊಂಡು ಪಂಡ್ದು. ಸೊ ತುಲೆ ಎಂಕ್ಲೆ ನಮ್ಮ ಫ್ಯಾಮಿಲಿಯೇ ತೆಂಕೆ ಸಪೋರ್ಟ್ ಮಾಡ್ತಾರೆ ಪಂಡ್ದು ಯಾನ್ ಜೊತೆ ಇತ್ತಪ್ಪಾಗ ಅಮ್ಮ ಲಕ್ನಾಗ ಯಾನ್ ಮೊಬೈಲ್ ತೂನಾಗ ಈ ವಿಡಿಯೋ ಉಂಡು. ಸೊ ಅಮ್ಮ ಮಲ್ಪೆರೆ ಪಂಡಿರಂದು ಅಕ್ಕ ಪಂಡಲು ಸೊ ಖುಷಿ ಆಂಡ್ ಓಕೆ ಮುಲ್ಪ ಮೂಡೆ ಬೇಯರ್ತಿ ಒಂದುಲ್ಲೇರು ಅಂಚೆನೆ ಊರಿದಿನ ಬಂದಲ್ಲ ಇಡ್ಲಿಗೆ ದೀಪೇರು ಇಡ್ಲಿ ಮೈಪುವೇರು. ಹಾಯ್ ಗುಡ್ ಮಾರ್ನಿಂಗ್ ಮಾತಾಡಿಲ್ಲ ಕರಾವಳಿ ಕಿಚನ್ ಆ್ಯಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಾಡಿಲ್ಲ ಸ್ವಾಗತ. ಇನ್ನು ಲಾಸ್ಟ್ ಕಡೆ ಚೆಂಡದ ದಿನ ಸೊ ಕಾಡೆಡ್ದೆ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತಂದಲ್ಲೇ ಅಮ್ಮನ ಅಡಿಗೆ ರೆಡಿ ಆവുന്നുണ്ട്. ಇನ್ನು ಮೇ ಬಿ 15-20 ಜನಕ್ಕೆ ಒಣಸ್ಕೊರೆಂಡು ಸೊ ಅಂಚದು ಅಡಿಗೆ ರೆಡಿ ಆവുന്നുണ്ട്. ಅಡ್ಡೆ ಪೂರ ರೆಡಿ ಆಡ್ ನಾನೈತೆ ಸಾಮಲ್ನ ಜತ್ತೊಂದುಲ್ಲೇರು ಪಪ್ಪ ಚಿಕನ್ ಕಡ್ರೆ ಪೋತೇರು ಚಾತಿಜಿ ನನ್ನ ಪುರುಡು ಮನ ಮೂಡೆ ಪೂರ ರೆಡಿ ಅಣ್ಣದ ಲಕ್ಕ ಸ್ವಲ್ಪ ಸಾಮಾನ್ಲ ರೆಡಿ ಅವನುಂಡು ರೆಡಿ ಆತಂಡು ತುಲೆ ಮುಂಚೆ ಪೂರ ನಾನು ಪೊತ್ಪುಡು ಒರಿದಿನ ಕೋಡೆದ ಅಂಚ ಇಡ್ಲಿಲೊಂಡು ಯಾನ್ ತಿಂಡಿ ಬೊಕ್ಕ ತಿನ್ಪೆ ಚಾಪರ್ಪಿಣಿ ಸುರುಕು ಚಾಪಜ್ಜಿನ ಸಮಾಧಾನ ಪುಚ್ಚಿ ಕಾಂಡೆ ಕಾಂಡೆ ಚಿಂಟು ಅಣ್ಣೆ ಚಾಪರೊಂದುಲ್ಲೇ ಈ ಚಾಪ ಬ್ರಷ್ ಮಾಡ್ತಾರ ಕೂಲ್ ತೆಕ್ಕ್ಯಾರ ಕೂಲಿ ತೆಕ್ಕ್ಯಾರೆ ಕೀತು ಮಾಮ ಒಲ್ಲೇರು ರಜೆ ಇಜ್ಜಿ ಪೋಯಿನತ್ತ ಬೇಲೆ ಪೋಯಿರು ಕೀತು ಮಾಮ ಬೇಲೆ ಪೋಯಿರು ದೊಡ್ಡೋಲೇರಿ ನಾ ಕೊಂಬರ್ ಬೈಲ್ದ ಇಡಲೆ ಇಡಲೆ ದಾದಾಂಡ್ ದೊಡ್ಡಗ್ದಾನೆ ದೊಡ್ಡಗ್ದಾನೆ ಬಾಬಾ ವೀಡಿಯೋ ಅನ್ಕೊಂಡಂತ ತೋಲಗೆ ಮುಂಚಿಲ ರೆಡಿ ಆತನು ಸುಮಾರು ಮುಂಚಿಂಡು ಒಂದು 8 kg ಗೊತ್ತುಜ್ಜಿ ಕೋರಿ ಬತ್ತಿಯೊಕ್ಕ ಗೊತ್ತಾವಡು 8 kg ಸ್ವಲ್ಪ ಗರಂ ಮಸಾಲ ಎಲ್ಲ ರೆಡಿ ಆತನು. ಸೊ ನೇನು ಮಾತೆಲ್ಲ ಒಟ್ಟಿಗೆ ಪೊಡಿ ಮಲ್ಪರೆ ಪೊಡಿ ಮಲ್ಪರೆಗೆ ಆಗ ಪಿರೋಜಿ ಕೊಡಿ ಪೋರೆಂಡು ಸಾಮಾನು ಚಪ್ಪರೆ ಒಂಡ ಎದುರುದಿಲ್ಲಗೆ ಅಕ್ಲೇಗ್ಲ ಮಸ್ತ್ ಜನ ಬರ್ಪಿರಿಗೆ ಒಂಜಿರುವ 30 ಜನ ಐಕ್ ಅಡಿಗೆಗೆ ಸಾಮಾನು ಚಪ್ಪರೆಲ್ಲ ಇದ್ದೀರಿ ಅಂಚದಮ್ಮ ಇದು ಪುಡಿನ ಪೂರ ಮಲ್ತದ ಇದು ಪೋತೀರು ಇತ್ತೆ ನಮ್ಮ ಐನು ಕಡೆ ಎಣ್ಣಾಂಡ್ ಕಾಯಿ ಬತ್ತದ ಕೂಡ ರೆಡಿ ಮಲ್ಪೇರು. ಸೊ ಇಂಕಲ ಒಂಜಿ ಮೇಯ್ನ್ ಬೇಲೆ ಹಣ್ಣು ಕುಂಟಾಡ್ದು ನಾ ಇನ್ನು ಪೂರ ಮುಗೀತದ ಬೊಕ್ಕ ನೇನು ಅಕ್ಕ ಕಡೆವಲ್ಲ ಸಣ್ಣ ಮಲ್ಪದ ಮಿಕ್ಸಿಡ್ ಬಾಡ್ನು ಪೊಡಿ ಮಲ್ಪುನ ಆತೆ ಕೋರಿದ ಸಾಮಾನು ಇತ್ತು. ಇನ್ನು ಮಟನ್ 8 kg ಮುಂಜಾತು ರಡ್ ಒಂದು ರಡ್ ಒಂದು ಪಪ್ಪೇತು ಎನ್ನ ಕೆಜಿ ಇದೆ ಎನ್ನ ಕೆಜಿ ಹೊರಮಾಡೋದು 300 ಆಯ್ತು 6 kg ಚಿಲ್ಲರೆ 300 2 kg ಒಂದು ಕೆಮಿ ಬಾಯ್ಲರಾ ಸಾರಿಗೆ ಸುಕ್ಕ ಮಾಡ್ತೀನಿ ನೀರು ಬಿನ್ನ ಬರ್ತಿ ಸೀಸನ್ ಒಂದು ಬಾಯ್ಲರ್. ಸೊ ಒಂದು ಮಟನ್ ಇಲ್ಲದಾಕ್ಲೆ ಒಂದು ಕೊರಿಯರ್ ಪಣ್ಣ ನಮ್ಮಕ್ಲ ಒಟ್ಟಿಗೆ ನೀತ ಎಲ್ಲೆಲ್ಲಿಯ ಪೀಸ್ ಮಲ್ಪೋಡು ಮಟನ್ದ ನಿಂಗ್ಲ ಪುಡಿ ಎಲ್ಲ ರೆಡಿ ಆತಾನೆ ಚಿಕನ್ ಸಿಕ್ಕದ ಪುಡಿ ಕೋರಿ ಬರೋ ಸಜ್ಜದ ರೆಡಿ ಆತಾನೆ ಮುಲ್ಪೇನ ಮಟನ್ ಬೇಯರ್ದೆ ಒಂದುಲ್ಲೆ ಅಮ್ಮ ಹಿಂಗೆ ಕೋರಿಯರು ಮಟನ್ ಬೇಯರ್ತಿ ಇಲ್ಲ ಅಂದು. ಸೊ ಅಮ್ಮ ಕೋರಿ ಸುಕ್ಕಾಗ ಬೇಯರ್ದೆ ಒಂದುಲ್ಲೇರು ಬೊಕ್ಕ ಅಕ್ಕ ಕೋರಿ ಸಾರಿಗೆ ಬೇಯರ್ದೆ ಒಂದುಲ್ಲಲು. ಸೊ ಅಂಚದು 3 ಜನ ಪಟ್ಟದ ಬೇಲೆ ಮಲ್ತಂದುಲ್ಲ ಎನ್ನ ಮೆಗ್ದಿ ಪ್ರೆಗ್ನೆಂಟ್ ಆತೆ. ಸೊ ಅಲ್ಲಿಗೆ ಊಲ ಬೇಲೆ ಮಲ್ಪರೆ ಹಾಪ್ಜಿ ಒಂಜಿ ಅಂಚಿಂಚಿ ಕ್ಲೀನಿಂಗ್ದ ಒಂಜಿ ಬೇಲೆ ಮಲ್ಪೋಲಾತೆ. ದೊಡಮ್ಮ ಹಾಯ್ ಹಾಯ್ ಪಿಂಚು ಪಿಂಚು ಹಾಯ್ ಈರ್ದಾಲ ಮಲ್ಪುಡ್ಚಿ ಹಾಯ್ ಪಿಂಚು ಕೂಕಲಿ ಅಂದವಲೆ ಬಲೆ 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 ಈರ್ ಬಲೆ ಹಿಂಗೂಲೆ ಯಾನೇ ಮಲ್ತೀನಿ ಬಲೆ
ಸಂಧಿ ಸಣ್ಣ ನಡಿ ಹೋಯ್ ಪಪ್ಪ ನಡಿ ಬೈ ಪಪ್ಪ ನಡಿ ಬಾಲೆ ಚುರ್ಕುರ್ಲಿ ಬಾಲೆ ಚುರ್ಕುರ್ಲಿ ಈ 10 ಗಂಟೆ ಪಪ್ಪ ಅಂತ ಹತ್ರ ಬಾಲೆ ಚುರ್ಕುರ್ಲಿ ಪಿಂಚು ಏ ಹಾ ನೀರು ಪಲ್ಯಪ್ಪ ಎಂಕ ಕಾಶು ತಾಂಕು ಏ ಹೆಂಗ ಜಾತ್ರೆಗೆ ಈತೇನ ಜಾತ್ರೆಗೆ ಹಾ ಕೊಲ್ಲೆ ಎಂಕಲ ಎಂಕ ಬೋರ್ಡು ಕೊರ್ಲೆ ಎಲ್ಲ ದೊಡ್ಡವ ಇದ್ದೀನಿ ದೊಡ್ಡ ಕುಲು ಒಂದಿನಿ ಹಾ ದೊಡ್ಡ ಕಾಸು ಜಾತ್ರೆ ಖರ್ಚಿಗೆ ಹಾಂ ಹಾಂ ಡಬ್ಬೆ ಮನೇಲಿ ದೊಡ್ಡನಾ ಪಿಂಚುಗು ಪಣ ಯಾವ ನಮ್ಮ ಖಾರ ಬಿಡ್ಸೋಡು ಓಕೆ ಇಂಕ್ಲೆಗಿನಿ ಸಾಮ್ಯಾನ ಪಾಡ್ರೆ ಬತ್ತೇರು ಸೊ ಖುಷಿ ಆಗುಂಡು ಒಂಜಿ ಪೂಡಿಗೆ ಬರ್ಸ ಬತ್ತದ ಸಾಮ್ಯಾನ ಚಂಡೆ ಆಪುಂಡ ಅಂದು ಬಟ್ ಸಾಮ್ಯಾನ ಪಾಂಡಾಗ ಏರೆಗ್ಲ ಖುಷಿ ಆಪುಂಡು ಉದಯ ಬಂಡ ಒಂಜಿ ನಮ್ಮೆಲ್ಲ ಫಂಕ್ಷನ್ ಇಂದ ಆಪುಂಡು ಸೊ ಮಲ್ಲ ಗೌಜಿದ ಫಂಕ್ಷನ್ ಇಪ್ಪುಂಡು ಆಪುಂಡು ಸೊ ಜೋಕ್ಲಿಗ್ಲ ಖುಷಿ ಆತನ ಮಸ್ತ್ ಸಾಮ್ಯಾನ ಪಾಂಡು ಬಂದಾಗ ಜೋಕ್ಲಿ ಗೊಬ್ಬೆರ್ಲ ನೀರೆಲ್ಲ ಹಾಕೊಂಡು ಬಂದು ಪಪ್ಪ ಪಂಡೇರು ಪಡ ಸುಮಾರು ಜೋಕ್ಲು ಇಲ್ಲದೆ ಸೊ ಉಪ್ಪಡು ಸಾಮ್ಯಾನ ಪಾಡ್ಗ ಅಂದು ಪಂಡೇರು ಓಕೆ ಹಿಂಗೆ ಅಡಿಗೆ ಪೂರ ರೆಡಿ ಆಂಡ ಹಂಚ ಸಾಮ್ಯಾನ ಮುಲ್ಲು ಪಪ್ಪ ಈ ಸಲ ಸಾಮ್ಯಾನ ಒಂಜಿ ಪಾಡ್ಕ ಅನ್ಪಂಡೇರು ಹಂಚದ ಸಾಮ್ಯಾನ ಬೈದನೆ ಮುಲ್ಪ ಅಕ್ಕ ಬಚ್ಚಂಗಾಯಿ ಮೂರೊಂದುಲ್ಲಲ್ಲ ಬಚ್ಚಂಗಾಯಿ ಬಚ್ಚಂಗಾಯಿ ಮೂರೊಂದುಲ್ಲೆ ಅಕ್ಕ ಹಿಂಗೆ ಪೋ ಉರಲ್ದ ದೇವರ ಪ್ರಸಾದ ಪನ್ಪೇರು ಬಚ್ಚಂಗಾಯಿ ಒಂಜಿ ಬಚ್ಚಂಗಾಯಿಗೆ ಕಾಸ್ಟ್ಲಿ ಉಂಡು 200-250 ಮುಟ್ಟ ಅಲ್ಲ ನೆಟ್ಟದ ತಿನ್ಲೆ ನೆಟ್ಟದ ಬುತ್ತಿಜ್ಜ ತಿನ್ಲೆ ಹಾಂ ಅಂಚ ತಿನ್ಲೆ ಹಾಂ ಸುಕ್ಕ ರೆಡಿ ಆತಂದಲೇ ಎಣ್ಣೆ ತುಪ್ಪ ಬಿಟ್ಟು ಸೈಡ್ ಕೋರ್ದ ಸಾರು ಮಟನ್ ಗಸಿ ಪಪ್ಪಾಗ ಫೋನ್ ಮಾಡ್ಕೊಡು ಇದೆ ಕೊರ್ರೆಂಡು ಪಾರ್ಸಲ್ ಮಾತ್ರ ಇಲ್ಲ ಏತು ಕೊರ್ರೆಂಡು ಗೊತ್ತು ಏತಮ್ಮ ಕೊರಿಯರ ಎಷ್ಟು ಜನ ಕೊರಿಯರ 6 ಜನಕ್ಕೂ ಕೊರ್ರೆಗೆ ಓಕೆ 15 ಇರುವ ಬಂಡೆ ಕೂಡ ಎಲ್ಲ ಕೊರ್ರೆಂಡಿಗೆ ಇನಿ 6 ಜನಕ್ಕೆ ಬೊಕ್ಕ ಇನಿ ದೊಡ್ಡಮ್ಮ ವೈದ್ಯರನ್ನ ಬೊಕ್ಕ ಬಯ್ಯಾಗ ಅರ್ನ ಮಗಲೊರ್ತಿ ಬರ್ಪೇರ ಅಕ್ಕನ ಜೋಕುಲು ಬರ್ರೆಂಡು ಮಲ್ಲೇಜ್ ಏರೇ ಪಿಂಚು ಚೋಕುಂಡೆ ಬಚ್ಚಂಗಾಯಿ ಚೋಕುಂಡೆ ಬಾಯ್ ಬನ್ನಿ ಚೋಕುಂಡು ಚೋಕುಂಡು ಬನ್ನಿ ಚೋಕುಂಡು ಬನ್ನಿ ಮಗ ಹಲೋ ಈರೆಲ್ಲ ತೋಜೋರಿ ಆ ವೀಡಿಯೋಡು
ಮಾಮಿ ಅದ ಮಾಮಿನ ವಿಡಿಯೋ ತೋಜರಿಯ ಏ ಪಿಂಚ್ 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 ಎಂಗಲ ಪಿಂಚ್ ಅಲ್ಲ ಜಾತ್ರೆ ಟೈಮ್ ಅತ್ತಂದೆ ಇಂಚೆಲ್ಲ ಮೇರೆ ಐಸ್ ಕ್ರೀಮ್ ದಾರ್ ಬರ್ಪೇರು ಬಟ್ ಜಾತ್ರೆ ಟೈಮ್ ಗೆಡ್ಡೆ ಬೇರೆ ಹಾಪುಂಡೆ ಪಂಡ ಪ್ರತಿಯೊಂದು ಜಿಲ್ಲೆಲ್ಲ ಬಿನ್ನೆ ಇರ್ಪೇರು ಮಾತೆರ್ಲ ಗೆತ್ತೊನ್ವೇರು ಪಂಡ ಇತ್ತೆದ ಸೆಕೆದ ಟೈಮ್ ಅತ್ತೆ ಮಾತ್ರೆಗೆಲ್ಲ ಒಂಜಿ ಐಸ್ ಕ್ರೀಮ್ ತುನಗ ತಿನ್ಕಂದು ಹಾಪುಂಡು ಸೊ ಮೇರೆ ಎಂಕ್ಲ ಸ್ಕೂಲು ದಿಂಚ ಎಂಕ್ಲು ಎಲ್ಲಿ ಒಪ್ಪನ ದಿಂಚ ಬರೋಂದುಲ್ಲೇರು ಎಂಚ ಉಲ್ಲೇರು ಅಂಚನೆ ಉಲ್ಲೇರು ಸೊ ಪಾಪ ಐಸ್ ಕ್ರೀಮ್ ಎಂಕ್ಲಿ ಫ್ರೀಟ್ಲ ಕೊರೊಂದಿತ್ತೇರು ದುಂಬು ಇತ್ತೆಲ್ಲ ಕೊರ್ಪೇರು. ಓ ಮೈ ಗಾಡ್ ಇತ್ತೆ ಬೋರ್ಚಿ ಒಣಸಾನಾಗ ಓ ಮೈ ಗಾಡ್ ಪಪ್ಪ ಕೊರ್ರುಚಿ ಚಾಕ್ಲೇಟ್ ಇತ್ತೆ ಒಣಸ್ಕೊರ್ರೆಂಡು ಕೊರ್ರುಚಿತ್ತೆ ಕುಕ್ಕು ಒಣಸಾದು ಕುಕ್ಕು ಒಣಸಾದು ಕುಕ್ಕು ಕನ ಕುಕ್ಕು ಒಣಸಾದು ಇಕ್ಕ ಕುಕ್ಕು ಇಷ್ಟತ್ತ ಮ್ಯಾಂಗೋ ಏನತ್ತುಗ ಆಯ್ಡಕೋರ ಆಯ್ಡಕೋರ ಮುಂದದ್ದು ಕೊರು ಏರ್ಕಂತೀನಿ ಎಂತ ಎಂತ ಸೀತಾ ಲಿಕ್ಕ ಸೀತಾ ಸೀತಾ ನಿಕ್ಕ ಸೀತಾ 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 ನಿಕ್ಕ ಸೀತಾ ಸೀತಾ ಒಂಜಿ ಮಾತ್ರ ಒಂಜಿ ಮಾತ್ರ ಇತ್ತೆ ಒಣಸಾದು ಒಣಸಾದು ಗೆತ್ತೊಲ್ಲೆ ಗೆತ್ತೊಲ್ಲೆ ಒಣಸು ಒಣಸಾದು ಕುರು ಓಕೆ ಪ್ಯಾಕಿಂಗ್ ರೆಡಿ ಆವೊಂದುಂಡು ಪ್ಯಾಕ್ ಮಲ್ತೊಂದುಲ್ಲ ಮಾತ ಒಣಸಲ ಇನಿ ಕೋರಿ ಸುಕ್ಕಲ ಕೋರಿ ಸಾರ್ಲ ಅವು ಕೊರ್ರೆಂದೆ ಮಲ್ತೀನಿ ಎಂಕುಲು ಮಟನ್ ಗಸಿ ಮಾತ್ರ ನಮ್ಮ ಇಲ್ಲದಕ್ಲೆಗೆ ಬಂದು ಸೊ ಪ್ಯಾಕ್ ಮಲ್ತೊಂದುಲ್ಲ ಏಪಲ ವರ್ಷಲ ಕೊರ್ಪೇರು ಪಪ್ಪ ಅವರವರ ಕೋರ್ದ ಕಟ್ಟಾಕಲ್ಲ ಪತ್ತಂಗ ಪೊಪ್ಪೇರು ಕಜಿಪು ಪೂರ ನಮ್ಮನ ಕಜಿಪುನ ಮಸ್ತ್ ಇಷ್ಟ ಮಾತೆರೆಗ್ಲ ಅಂಚಾದು ಪಪ್ಪ ಕೊಣಪೇರು ಬೊಕ್ಕ ಎನ್ನ ಪಪ್ಪ ಇಂಚ ಗೊತ್ತನೆ ಕಂಬ್ಳಾಗ ಪೂನಾಗ ಮುಟ್ಟದ ಫ್ರೆಂಡ್ಸ್ನಾಗ್ಲು ಹೋಗ್ತಿರುತ್ತೆ ವೇಣೂರು ಕಂಬ್ಳ ಅಡ್ವೆ ಕಂಬ್ಳ ಪೂರ ಕಂಬ್ಳ ಮುಟ್ಟ ಪೋಪೇರತ್ತೆ ಅಕ್ಲ ಅಲ್ಪ ಪುನಗ ಅರ್ನ ಫ್ರೆಂಡ್ ಬೈದೇರಂದೆ ನಾ ಪಪ್ಪ ಬೈದೇರಂದು ಅರ್ನ ಫ್ರೆಂಡ್ ಆಗ್ಲು ಅಡಿಗೆ ಪೂರ ಪತ್ತೊಂದು ಕಂತು ಕೊರ್ಪೇರಿಗೆ ಅಂಚದು ಮೇರ್ ಲಂಚನೆ ಜಾತ್ರೆದ ಟೈಮ್ಡು ಅಕ್ಲೆಗೆ ಒಣಸ್ ಕಜ್ಜಿ ಪೂರ ಕೊಟ್ಪೇರ್ಕೊಂದು ಓ ಗಾಳಿ ಹಾಯ್ ಭವೀಶ್ ಚಿನ್ನುವಾ ವರ್ಷ ತೋಜಿದನು ಹಾಯ್ ಹಾ ಅಲ್ದ ಅಕ್ಷಿತ ಹಾಯ್ ಸಹಿತ ಮೇಡಮ್ ಸೈತಕ್ಕ ಇರ್ ಬತ್ತೆ ಟೈಮ್ ಇಡ ನೀರು ತೆಡೀರು ಪೋಡಿಗೆತ ತುಂಡಲ ಜನ ಒಲ್ಪ ತುಂಡಲ ಜನ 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 ಅತ್ತೆ ಟೈಮ್ ಕರೆಕ್ಟ್ ಒತ್ತಾರಿ ಹಾ ಅಲೇ ತೆಲಿಕೆದ ಬೊಲ್ಲಿ ಹಂಗಿಲ್ಲ ತೆಲಿಕೆದ ಬೊಲ್ಲಿ ವೆದರ್ ಶೋಕ್ಯತನೆ ಮುಲ್ತಾ ಫುಲ್ಲು ಬರ್ಸ ತೋಜಿದನು ಮೀಟ್ ಪುರಲು ಬಿದ್ದಾಡ್ದ ಇನಿ ಪೋದು ಬರ್ತಾ ಅಂದೆ ಬಟ್
ಬಟ್ ಬರ್ಸ ತೂಜಿದು ಜೋರು ಬರ್ಸ ಕರೀದು ಪೋಡು ಎಂಕೊಲಿತ್ತು ದೇವಸ್ಥಾನಕ್ಕೆ ಫುಲ್ ಗಾಡಿ ಉಂಡಲ್ಲಿ ತಲೆ ಕತ್ತಲೆ ಆತನ ಪೂರ ಎಂಕಲ ಸಾಮಿಯಾನೆಲ್ಲ ಪೂರ ಚಂಡಿ ಆಪುಣ ಅಂದು ಸಾಮಿಯಾನ ಚಂಡಿ ಆಪುಣ ಗಾಹನ್ ದಾದ ಅನ್ಪುಣ್ ಹಾಂ ಸಾಮಿಯಾನ ಫುಲ್ಲು ಚಂಡಿ ಆತ ಜೋರು ಬರ್ಸಾರಂದುಂಡು ಓ ಅಂದ ಬುರ್ಚಿ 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 ಬುರ್ಚಿ